ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಶೆಟ್ಟಿ ರಿಯಾನ್ಶ್ ಆ್ಯಂಡ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲಿಗೆ ಮಾತೆರೆಗ್ಲ ಸ್ವಾಗತ. ಎಂಚೊಲ್ಲರ್ ಮಾತಾ ಎಂಕುಲ್ ಮೂಲು ಸೌಖ್ಯವುಲ್ಲ. ಇನಿ ಒಂತೆ ಸಂಡೇ ಅವರೆ ಪೋದು ಎಂಕುಲೊಂತೆ ಲೇಟ್ ಲಕ್ಕಿನಿ ಲೇಟ್ ಲಕ್ಕದು ಮೀದು ಪತ್ತದು ಫ್ರೆಶ್ ಆದ ಇತ್ತೆ ಗಜ ಬರ್ತೊಂದುಲ್ಲ ಅಂಚನೆ ದೇವೆರೆಗ್ ಬತ್ತಿ ಪಾಡೊಂದು ನೆಕ್ಸ್ಟ್ ದ ಕೆಲಸಕ್ಕೂ ಸ್ಟಾರ್ಟ್ ಮಲ್ತೊಂದಿತ್ತೆ. ಅಂಚ ಇತ್ತೆ ಜೋರು ಪರ ಬರ್ಸಲ ಶುರು ಮಾಡುವಂತೆ ಪಿರಿ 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 ಬಡ್ಸೋಗ್ಲ ಎಂಕಲಿಗಿನಲ್ಲಿ ವೆಚ್ಚ ಮ್ಯಾಗಿ ಮತ್ತು ತಿಂದ ಭಾರಿ ಲಾಯ್ಕಾವು ಬಂದು ಅಂಚದು ಯಾನ್ ಮ್ಯಾಗಿಲ ಮಲ್ಪರೆಗೆ ತೊಂಡೆ ಪದಮುಟ್ಟ ಜೋಕುಲ್ಲ ಲಕ್ಕೀರು ಯಾನು ಜೋಕುಲು ಪೂರ ಮ್ಯಾಗಿ ತಿಂದ ಒಬ್ಬಂತೆ ಗೊಬ್ಬರೆಲ್ಲ ಕುಲಿಯ ಅಂತೆ ಒಂತೆ ಇಂಚೆನೆ ಟೈಮ್ ಪಾಸ್ಗಂದು ಬೊಕ್ಕ ಅಗುಲ್ಲ ಪೂರ ಫ್ರೆಶ್ ಆಯ್ ಬೊಕ್ಕ ಒನಸ್ಗೆ ಏನ ಪನ್ನಗ ಜೋಕುಲ್ ಬಂಡಿರು ಬಿರಿಯಾನಿ ಬೋರ್ಡು ಬಂದು ತೋಂತೆ ಲಾಲಿಪಾಪ್ ಬೊಕ್ಕ ಬಿರಿಯಾನಿ ಕನ್ಪಾಯ ಅವಾಯ್ ಬೊಕ್ಕ ಎಂಕಲಿಗೆ ತುರಂತ್ ಪೋರೆತ್ತಂಡು ಕ್ಲಾಸ್ಗೆ ಪೋರೆತ್ತಂಡು ಓ ಕ್ಲಾಸ್ ಬನ್ನಗ ಚಿನ್ನರ ಬಿಂಬ ಅಂದು ಕನ್ನಡ ಕಲ್ಪಾವೇರು ಭಜನೆ ಪೂರ ಅವ್ಲು ಪೋಯ ಯಾನು ಬೊಕ್ಕ ಜೋಕುಲು ಅಂಚನೆ ಅವಳು ಒಂತೆ ಯೋಗ ಕಲ್ಪಾಯಿರು ಬೊಕೊಂತೆ ಭಜನೆ ಬೊಕ್ಕ ಇಂಚಿನ ಜೋಕುಲೆಗೊಂತೆ ಆಕ್ಟಿವಿಟೀಸ್ ಇತ್ತಂಡು ಬೊಕ್ಕ ಒಂತೆ ಕನ್ನಡ ಅಕ್ಷರ ಬರೆಯಲ್ಲ ಕಲ್ತೆರು ಜೋಕುಲು ಇರುವೆರ್ಲ ಇರುವೆರ್ಲ ಅವಳು ಒಂತೆ ಎಂಜಾಯ್ ಮಲ್ತಿರು ಅದಕ್ಕೆ ಲಾಯ್ಕ್ ಆಡಿ ಟೈಮ್ ಪಾಸ್ಗ್ಲ ಆಡು ಒಂತೆ ಕಲ್ತಿಲಕ್ಕಲ ಆಡಿ ಅಂಚ ಅವು ಪೂರ ಒಂದು ಕ್ಲಾಸ್ ಕೂಡ ರಿಟರ್ನ್ ಇಲ್ಲ